ವಾಯ್ಸ್ ಆಫ್ ಪುತ್ತೂರು ತೋನಿಪ್ನ ಮಾತಾ ವೀಕ್ಷಕರು ನಮಸ್ಕಾರ. ನಮೈನಿ ಪುತ್ತೂರದ ಕೋಟಿಚಿನ ಜೋಡ್ಕರೆ ಕಂಬಳ ಕೊಟ್ಟಡುಲ್ಲ ನಮ್ಮೊಟ್ಟುಗಳೇರು ಕಂಬಳ ಕ್ಷೇತ್ರದ ಬಾರಿಯಂಜಿ ಪುದರ್ ಮಲ್ತಿನ ಎರುಕುಲ್ನ ಯಜಮಾನ್ರು ಕೌಡೂರು ಬೀಡು ತಂಡದ ಯಜಮಾನ್ರು ಮಾರಪ್ಪ ಬಂಡಾರ್ ಬಲೆ ಅರಡಪಾತೆರ್ಕ. ನಮಸ್ಕಾರ ಮಾರಪ್ಪ ಬಂಡ್ರೆ. ನಮಸ್ಕಾರ. ಎಂಚೊಲ್ಲಾರು ಆರೋಗ್ಯ ಅಂತ ಸುಮ ಹಾಲಾತಂದು ನಡತರಿಯರ ಆಪುಜಿ ಅಂಡ ಇನಿ ಇಲ್ಲಾರ್ದು ಏರ್ಲ ಇದ್ದೇನು ಉದ್ದೇಶೋಡು ಪೇದಾಳಂದು ಬರ್ತಾನೆ ಅವ್ನು ಉಮೇದಿಟ್ಟು ಕಂಬಳಕ್ಕೆ ಬೈದಾರೆ ಈ ಪ್ರಾಯ ಅವು ಇಲ್ಲಾರ್ಕುಲ್ನ ಕಂಬಳ ನೆನಪುಡು ನೆನಪಾಪುಂಡು. ಏಪ ಇರು ಫಸ್ಟ್ ಕಟ್ಟಿಯಾರ ಇರು 20 ವರ್ಷ ಕಟ್ಟೋಣ ದುಂಬು ಎಲ್ಲಿ ನಾಯರ್ದ ಇಲ್ಲೇ ವಿಭಾಗ ಐದಕ್ಕ ಬಲ್ಲದ ಇಲ್ಲಿ ವಿಭಾಗಗಳು ಎಲ್ಲಿ ನಾಯರ್ದ ಇತ್ತೆ ಮಲ್ಲ ನಾಯರ್ದ ವಿಭಾಗಗಳು ಸುಮಾರು ವರ್ಷ ಕಟ್ಟೋಣ 10 ವರ್ಷ ಇರುವ ವರ್ಷ ಕೂಟಾಡು ಇಲ್ಲಾರು ಇತ್ತೆ ಫಸ್ಟ್ ನಾಯರ್ದ ಎಲ್ಲೇ ವಿಭಾಗ ಜತ್ತ ಇರತ್ತೆ ಕೂಟಾಗ ಅಪ್ಪಗ ಇರುತ್ತ ಪುದರ್ ನೆನಪುಂಡ ಇರಗೆ ಈರ್ನ ಇರು ಕಾಳೆ ಅಂದ್ರ ಚಿನ್ನೊಂದಲ ಇತ್ತೆ ಅಪ್ಪಗ ಇರಗೆ ಫಸ್ಟ್ ಮೆಡಲ್ ಐನೇಯಪ್ಪ ವಿಭಾಗ ಜತ್ತದ ಅದು ಎಲ್ಲಿ ವಿಭಾಗ ಆತಜಿ ನಾಯರ್ದ ಎಲ್ಲೇ ಆತಜಿ ಬಲ್ಲದ ಎಲ್ಲಿ ಮೂಡು ಬೆದ್ರ ಕಟ್ಪಾಡಿ ಅಂತ ಮೂಡು ಬೆದ್ರ ಕಂಬಳಾಡು ವಾಯಿಸ ವಿಡು ನೆನಪುಂಡ 13-14 ಎರುತ್ತ ಪುದರ್ ನೆನಪುಂಡ ಚಿನ್ನ ಕಾಳೆ ನಾಯರ್ದ ಇನ್ನೇ ಬುಕ್ಕ ವಲ್ಲಡ ಜಾತ ಅಂದ್ ಬುಕ್ಕ ಬಳ್ಳದ ಇಲ್ಲಿ ವಿಭಾಗ ಬೇತೆ ಐತೆ ಮೆಡಲ್ ಆತಂಡು ಒಂಜೇ ಮೆಡಲ್ ಆತನ ಐದು ಬುಕ್ಕ ಕಾಲೇರು ಮಲ್ಲೈಕಾಂಡು ಐದು ಬುಕ್ಕ ನಮ್ಮ ಮಲ್ಲನ ಎರಡು ಗಿಡ ಅರಸರು ಮಂತ ಮಲ್ಲೇಕಾಂಡು ಇತ್ತೆ ನಾಯರದ ಮಲ್ಲ ವಿಭಾಗ ಒರ್ಮ ವರ್ಷ ಸ್ಪರ್ಧೆ ಮಂತಂದಿಲ್ಲ ಮಸ್ತ್ ಮೆಡಲ್ ಆತ ನಂಗೆ ಗೊತ್ತಿರ್ಲಕ್ಕ ಐತ ಬಗ್ಗೆ ಫನ್ ಪುರಂಡ ನಾಯರದ ಮಲ್ಲ ವಿಭಾಗ ಫಸ್ಟ್ ಏಪ ಮೆಡಲ್ ಆಯ್ತು ನೀರಿಗೆ ಮುಲ್ಕಿ ಕಂಬಳಾಡು ಅರಸು ಕಂಬಳಾಡು ಫಸ್ಟ್ ಮೆಡಲ್ ಆಯ್ತು ಏರು ಅಪ್ಪಗಿತ್ತು ಅವಾಗ ಕಾಳೆಲ್ಲ ಮಾಲದ ಒಂಜೇರು ಹೊಡೆದಿದ್ದ ದೂಜಿ ಐದಕ್ಕ ಅಡ್ಡು ಸೆಕೆಂಡ್ ಮೆಡಲ್ ಆಂಡು ಸುರತ್ ಕಲ್ಲು ಸೆಕೆಂಡ್ ಮೆಡಲ್ ಆಂಡು ಐದಕ್ಕ ಮೂಜಿ ಮೆಡಲ್ ಆಂಡು ಐದಕ್ಕ ಮುನ್ನೋಡು 20 ಎಂಕ್ಲಾರ ಪಾರ್ಟ್ನರ್ ಇತ್ತ AB ಇಂದೇ ಪುತ್ತೂರ್ದ ಕಂಬಳ ರಾಜಪ್ಪ ಬರ್ತೇನೆ ನಿಖಿಲ್ನ ಕಿದಕ್ಕೆ 4 ವರ್ಷ ಅಯ್ಯ ಐದು ಬುಕ್ಕ ಐಕಾರ್ಡ್ ಒಂಜಿ ಮೆಡಲ್ ಫಸ್ಟ್ ನಾಯರ್ದು ಐಕಾರ್ಡ್ ಒಟ್ಟು ಏತ್ ಮೆಡಲ್ ಅರಿப்பு ಟೋಟಲ್ ಬೆದರಡು ನಂದಳಿಕದ ಕುಟ್ಟಿನ ಪಾಡ್ದು ಇಂದೇ ರಾಜಪ್ಪನ ಕಟ್ಟು ಫಸ್ಟ್ ಮೆಡಲ್ ಅದು ನಾಯರ್ದು ಐದಕ್ಕ ಪುತ್ತೂರು AB ಅಂಡ್ ಮೂಡು ಬೊಳ್ಳನ್ಲ ರಾಜಪ್ಪನ ಕಟ್ಟದು ಒಕ್ಕಡಿ ಕೊಟ್ಟು ಸೆಕೆಂಡ್ ವೇಣೂರು ಸೆಕೆಂಡ್ ಮೆಡ್ಲಾಂಡ್ ಐದಕ್ಕಾದು ಇವರು ರಾಜಪ್ಪ ಸೌಖ್ಯದಿಂದ ಕಂಬಳಗೆ ಬಿಡ್ತಜ ಇಂದು ಬೆಂಗಳೂರಿಗೆ ಹೋದು ತರಡು ಮೆಡಲ್ ಹಾಕೋದು ಬೆಂಗಳೂರು ಒಂದು ಅವು ಬಾರಾಳಿದ ಮುತ್ತುಲ ರಾಜಪ್ಪ ಎಲ್ಲ ಈ ಸರ್ತಿ ನಿಕ್ಲೆ ಎರಡು ಗಿಡಪನಾರಿ ಏರಿತ್ತೆ ಇತ್ತೆ ನಂದ ಬಾರಾಡಿದ ಲತೀಶ್ ಏನಿತ್ತೆ ನತೀಶ್ ಏನಿ ಆಯ್ತೆ ಬತ್ತಜಿ ಏನಿತ್ತ ಏನೇನು ಮಾಡ್ತಿರೋದು ಹೆಂಗೆ ಗೊತ್ತೈತಿ ಇತ್ತೆ ಇಡೀ ಒಂದು ಈತು ವರ್ಷ ಏತ್ ಮೆಡಲ್ ಆತ ನಿಕ್ಲ ಟೀಮ್ಗೂ 14 ಕೌಡೂರು ಬೀಡು ಇತ್ತೆ 8 ವರ್ಷ ಏರು ಕಟ್ಟಂದಿಲ್ಲ ರತ್ತ ಅಪ್ಪಗ ಬರೀ ಏತು ಕಷ್ಟ ಇತ್ತು ಇತ್ತೆ ಪೂರ ವ್ಯವಸ್ಥೆ ಬರೋಂಡು ಈಗ ಫಸ್ಟ್ ಏರು ಕಟ್ಟನಾಗ ಏತು ಕಷ್ಟ ಇತ್ತು ಭಾರಿ ಕಷ್ಟ ಇತ್ತು ಐತ ಬಗ್ಗೆ ಪಣಪುಣ ಇತ್ತ ಏನು ಪಣಪುಣ ಒಂಜು ವರ್ಷಡು ಕಮ್ಮಿ 35 ಲಕ್ಷ ಬೋಡು ರಡ್ಡು ಏರು ಕಟ್ಟುವರ್ದು ಒಂದು ವರ್ಷ ಕಂಬಳ ಬೋದು ಬರೋಂಡ ಎನ್ನ ಅನ್ಬೋದು ಸಾಂಗ್ಕೊಳ ಕಡೆಗೆ ಇತ್ತ ಇವ್ರದ ಕುಡ್ಸಕ್ರಾವಣ ಮಣ್ಣು ಕದ್ದಿ ಕೊಡ್ತಾ ರೇಟ್ ಬೈಕ್ ಅಂತ ಸಾಗುವಳಿ ಮಾಡ್ಬೋದಿಲ್ಲ ಬೈಕ್ ಹೊಡೆದು ಎಷ್ಟೋ 3,000 4,000 ಸುಡಿದಪ್ಪ 10 ರೂಪಾಯಿ ಒಂದು ಸೂಡಿಗೆ 10,000 ಹೋಗು ಅಂಚ ಆ ಪರಿಸ್ಥಿತಿ ಇತ್ತೆ 2 ಜನ ಬಾಡಪ್ಪನಿಕ್ಲೆ ಸಾಂಕ್ಯರೆ
ಉಳಾಯಿ ಕೊಂಡಾರ ಪಿದಾಯಿ ಕೊಂಡಾರ ಅಂಡ ಜೋಕುಡು ರಡ್ಡಿಯನ್ನ ಬೊಂಬಾಯಿ ಇಡೋರು ಎಂಕ ಆಜಿ ವರ್ಷ ಉಂಟು ಆಜಿ ತಿಂಗಳು ಇಲ್ಲ ಕಾರು ಪಿದಾಯಿ ಇಡ್ನ ಇಂಚ ಕುಳು ಮಾಡ್ತಾರೆ ಲಕ್ಕೊಂಡಾನೆ ಜನ ಬೋಡು ಅಂಚ ಅನಾರೋಗ್ಯ ಆತುಂಡು ಅನಾರೋಗ್ಯ ಎನ್ನ ಅನುಭವ ಒಂಜಿ ಪೂರ ಲೆಕ್ಕ ಒಂಜಿ 35 ವರ್ಷ ಓಡಪ್ಪ ಅವು ಇತ್ತದ ಪಣಂದುಲಾರು ಈಗ ಫಸ್ಟ್ ಏರು ಕಟ್ಟುನಾಗ ಅಪ್ಪಗ ಬರೋ ಎಂಚ ವ್ಯವಸ್ಥೆ ಬರೋ ಎಂಚ ಇತ್ತು ಅಪ್ಪಗ ಅಂತ ಗಾಡಿ ಪೂರ ವ್ಯವಸ್ಥೆ ಇತ್ತುಂಡ ಅತ್ತು ನಡ್ತನ ಮೀನಿ ಪೋತಾರ ನಡ್ಸೋದಿ ಅಪ್ಪಗ ಬರೋ ಗಾಡಿ ಅಪ್ಪ ಎಲ್ಲಿ ಪಿಕಪ್ ಅಂತ ಬುಕ್ಕ ಜೋಕುಲು ಅಂತ ಸೇರು ಅಂತಾರೆ ಎರಡು ಮಲ್ಲ ಬೇಕಲು ಅಂತ ವ್ಯವಸ್ಥೆ ಮಲ್ಲ ಬೋಡಪ್ಪುಂಡು ಎರುಕ್ಲ ಮಲ್ಲನಗ ಅಂದು 204 ಜನ ಬೋಡಪ್ಪನಪ್ಪ ದುಮ್ಮು ಅಂತ ಈಟರಡಿ ಎರುಂಡನ ಯಾನ ಪೋಯ್ತಿರ್ಗ ಕಂಬಳಕ ಬುಕ್ಕ ಎಲ್ಲ ಮಾಡ್ಬಿಡೆ ಅಂಚೆ ಮತ್ತೆ ಹೋಗ್ತಾರೆ ಸಂಬಳ ಕೊಡ್ತೊಂದು ವ್ಯವಸ್ಥೆ ಜನ ದಾರ ಪಾರ್ನ ಹಾಕ್ಲಿಕ್ಕೆ 10 ಹಾಕ್ಲಿ ಒಂಜಿ ಪನಿ ಅಣ್ಣ ನೀರೇ ಕಲಿಸಿ ಹಾಕ್ಲಿ ಇತ್ತ ಮಾತಾನಾಗ ಪೂಜೆ ಇತ್ತ ಪಾರ್ನ ಹಾಕ್ಲಿಕ್ಕೆ ಅಡ್ವಾನ್ಸ್ 7 ಲಕ್ಷ ಉಂಟು ಕಾಂಟ್ರಾಕ್ಟ್ ಇತ್ತೆ ಕಂಬಳ ಕ್ಷೇತ್ರ ಐತು ಪೂರ ಇಂಪ್ರೂವ್ ಆತನತ್ತೆ ಐತ ಬಗ್ಗೆ ಆಯ್ತ ಪನ್ಪಾರ ದುಂಬು ಪೂರ ಇತ್ತೆ ಸೆನ್ಸರ್ ಅವು ಪೂರ ಇಜ್ಜಂಡತ್ತ ಅಪ್ಪಗ ಪೂರ ತೂದು ಪಣ ಒಂದಿತ್ತೇರು ಪೂರ ಜಾಸ್ತಿ ಆಯ್ತು ಐಕ್ರ ಆಯ್ತ ಪನ್ಪಾರ ಅವು ಒಂಜಿ ಲೆಕ್ಕ ತುಂಡ ಈ ಸೆನ್ಸರ್ದ HM ಕೆಲವು ಜನ ಅನುಮಾನ ಉಂಟು ಏರು ತುಂಬದೇರು ತಬಕ ಆಪೆಗಳಾಯ್ತಲ್ಲ ಪಿರಾಜರಕ್ಕೂ ಚಾನ್ಸ್ ಉಂಟು ಆ ಪಿರಾಜರು ಕಂತಲೇ ಕಾರದಿಂದ ಐತವೇ ದುಬುರುನೆ ಅಂಚ ಮಾತುಂಟು ದುಂಬು ಟಿ ವಿಗಳು ಎತ್ತಂಡೆ ದೊಡ್ಡ ಟಿ ವಿ ಆಯ್ತು ಆಯ್ತಂಡ ಈ ಮೂಜಿ ಪಾಯಿಂಟ್ ಅಂಡ ಕಣ್ಣು ಮುಚ್ಚಿದ ಬುಡ ನೋಡಿದ್ವಿ ಟಿ ವಿ ಅಂಡ ಸಮ ನೋಡಿ ಇಂದ ಅಪ್ಪಗ ಸೆನ್ಸರ್ ಇಜ್ಜತ್ತ ವಾಯರು ಬರ್ತಂಡ ಅಪ್ಪಗ ಸಮ ಕೊರೊಂದಿತ್ತು ಒಂಚೂರು ಅಂಚಿಂಚಾನ ಪರ್ಬರ ಬಿಡಿಯಾರೆ ಸರ್ ಅದ ಮೂಜಿ ಪಾಯಿಂಟ್ ಇಂದ ಸೆನ್ಸರ್ ಹಾಕು ಅವು ಕಣ್ಣು ಬುಡ ಮುಚ್ಚಿ ಬುಡ ಇದ್ವಿ ಆಯ್ತು ಯಾನವನ್ನ ಅಂಡ ಇದು ಒಂಜಿ ಪಾಯಿಂಟ್ ಅಂಚನಂಡ ದುಂಬತ್ತಿನ ಎರುವೆ ದಬಕಾಲ ಆಯ್ತು ಎದುರು ಬರುಂಡ ಈ ಪಿರಾದ ಇರ್ಕೋ ಚಾನ್ಸ್ ಅಯ್ಯ ಗಂತು ಬರುಂಡ ಆ ಚಾನ್ಸ್ ಅಪ್ಪ ಆಯನ ಅಂಚ ಮತ್ತೆ ಈರೆಗ್ ಮಸ್ತ್ ಒಂಜಿ ಪುದರ್ ಮಲ್ತು ಬರ್ನ ಎರುವು ಇದು 14-15 ಮೆಡಲ್ ಆಯ್ತು ಪಂಡಾರದೆ ಜಾಸ್ತಿ ಮೆಡಲ್ ಮಲ್ತು ಬರ್ನ ಎರುವೆ ಎಂಕ್ಲೆಡ ಪಾಂಚ ಅಂದವ್ರು ಎರುತ್ತಿಂದು ಕಾಲೆಲ್ಲ ಪಾಂಚ ಬಂಡ ಅವು ಈರ್ನ ಒಂಜಿ ಕಂಬ್ಲಾಡು ಈರ್ನ ಒಂಜಿ ವರ್ಷದ ಕಂಬ್ಲಾಡು 14 ಸೆಮಿ ಮುಟ್ಟ ವೈದಿನ ಆ ಟೈಮ್ ಎಂಕ್ಲ ಮುದರಡಿ ಆ ಟೈಮ್ ನಮಕ್ ಕೌಡೂರು ಒಂದು ಪೇರು ವೈದಿನ ಆ ಟೈಮ್ ಹೊಡಿ ಅಯ್ಯೋ ಪಾಂಚ ಅಮ್ಮಿಲ ಅಮಿದ ಕಾಲಿ ಬಂಗಾಡಿ ಅಮೀದ್ ಗಿಡ ಒಂದಿತ್ತೇರು ಆ ಟೈಮ್ ನಮಕ್ ಕೌಡೂರದ ಪುದರ್ ಆ ಟೈಮ್ ಬರ ಒಂದಿತ್ತು ಐದು ಬುಕ್ ನಮ್ಮ ಮಾಲನ್ ದೂಜನ್ ಬಾರ್ದು ಮ್ಯಾಡ್ಲ್ ಮಲ್ತ ಕಾಲಾಗಬಾರ್ದು ಅಂಚ ಆ ಟೈಮ್ ಆ ವರ್ಷ 2 ಮೂಜಿ ಮ್ಯಾಡ್ಲ್ ಮಲ್ತ ಐದು ಬುಕ್ ನಮ್ಮ ರಾಜಪಂದೆ ತೂಕ ಎಂಕ್ಲು ಕಂಟಿನ್ಯೂ ಒಂಜಿ ಮ್ಯಾಟ್ಲ್ ಮಲ್ತ ಇದು ಕೌಡೂರು ಬೀಡು ಬಂಡ ಓಳ ಅಪ್ಪನ ಪಂಡಾರ ಇಂದು ಮಂಜೇಶ್ವರ ಇರು ಪಂಡಾರ ನಿಖಿಲಲ್ಲ ನೀವು ಕಂಬಳ ಶುರು ಮಲ್ತಿತ್ತಾರಲ್ಪ 4 ವರ್ಷ ದುಂಬು 2 ವರ್ಷ ಉಂಟು 2 ವರ್ಷ ಮಲ್ತಾರೆ ಸುರ್ತ ವರ್ಷ ಒಂದು 5 ಲಕ್ಷ ರೂಪಾಯಿ ಎಂಕ್ಳಿಗೆ ಬೋರ್ದು 32 ಲಕ್ಷ ರೂಪಾಯಿ ಖರ್ಚಾದನು ಸುರ್ತ ವರ್ಷ ಬುಕ್ಕ ಎಂಕ್ಳಿಗೆ ಮಂಜಲ್ ದೋಳಿ ಭಾಸ್ಕರ ಕಬಡ್ಡಿ ಭಾಸ್ಕರಿಂದ ಈಗ ಬದಾರೆ ಆಯ್ ಮಸ್ತ್ ವಯಸ್ಸು ಅವ್ರನ್ನ ಈತ್ ಬರೋದು ಪಾತಿರ್ದು ಒಂಜಿ 20 ವರ್ಷದ ಒಂಜಿ ಕಂಬಳದ ಇತಿಹಾಸ ನಿಕ್ಲ ಕೌಡೂರು ಬೀಡು ತಂಡದ ಒಂಜಿ ಪರಿಚಯ ಎಲ್ಲ ಮಲ್ತಾರೆ ಅಂಚನೆ ನಿಕ್ಲ ಇರುತ್ತಾ ಬೊಕ್ಕ ನಿಕ್ಲ ಮೆಡಲ್ ಆಯ್ನ ಬೊಕ್ಕ ನಿಕ್ಲ ಕಂಬಳ ಒಂಜಿ ಶುರು ಮಲ್ತಾರಲ್ಪ ಐದ ಬಗ್ಗೆ ಎಲ್ಲ ಬಂಡರ್ ಈರೆಗೆ ಎಂಕ್ಲ ಚಾನೆಲ್ನ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರ ನಾನಾದೊಂಜಿ ಪುದರ್ ಮಲ್ಪಿನ ಶಕ್ತಿನ ದೇವರ ಕೊರಡು ಬಂದ ಎಂಕ್ಲ ಒಂಜಿ ಆಶಯ ಎಂಕ್ಲ ಪಾತಿರ್ನಾಗ ಮಸ್ತ್ ಧನ್ಯವಾದ ಸೋಲ್ಮೇಲೆ ಸರಿ.